ಹಾಯ್ ಮಾತಾ ತುಳು ಬಾಂಧವರಿಗೆ ನನ್ನ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ರೆಸಿಪಿ ಚಿಕನ್ ಗ್ರೀನ್ ಮಸಾಲ. ಪ್ರಿಯ ಬಂಧುಳೆ, ನಿಖಿಲ್ ನನ್ನಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ್ದಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಎಂಕ್ ಸಪೋರ್ಟ್ ಕೊಡಲೆ ಬಂಧುಳೆ. ಪ್ರಿಯ ಬಂಧುಳೆ, ಗ್ರೀನ್ ಮಸಾಲಕ್ಕೆ ಬೋಡಾತು ಎಣ್ಮೋ ಕಾಯಿ ಮುಂಚಿ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು, 10 ಬೀಜ ಬೆಳ್ಳುಳ್ಳಿ ಅಂಚನೆ 1 ಟೀ ಸ್ಪೂನ್ ತಾತು ಇಡೀ ಎಡ್ಡೆ ಮುಂಚೆ ಇಂದ ತೊಂತೆ ಇಂದೆತ ಪಗರ ಪೊಡಿಲಾನಿಕ್ಲೆ ಯೂಸ್ ಮಾಡ್ಕೊಳ್ಳಿ. ಅಂಚನೆ ಏನಂತೆ ಪುಳಿಲದೆ ತೊಂತೆ ಅಂಚನೆ 4 ತುಂಡು ಶುಂಠಿ, ಒಂಜಿ ಮಲ್ಲ ನೀರುಳ್ಳಿನ ಅರ್ಧ ನೀರುಳ್ಳಿನ ಇತ್ತೆ ತೊಂತೆ ಅಂಚನೆ ನಿಕ್ಲೆಗ್ ಇಷ್ಟ ಉಂಡು ನಂಟ ಒಂತೆ ಪುದೀನ ಸೊಪ್ಪುಳು ಎಂದೆ ತೊಂತು ಹಿಂದೆ ನೀನು ಮಿಕ್ಸಿಗೆ ಪಾಡ್ತು ಗ್ರೈಂಡ್ ಮಾಡ್ತಂದುಳ್ಳಿ. ಹಿಂದೆ ಪೂರ ಮಿಕ್ಸಿಗೆ ಪಾಡ್ತು ಗ್ರೈಂಡ್ ಮಾಡ್ಬೇಕು ಬಂದುಲೆ. ಹಿಂದೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ಜೋಕ್ಲೆಕ್ ಮಸ್ತ್ ಇಷ್ಟವಾಯಿನ ಹಚ್ಚಿಂದು ಬಂದುಲೆ. ಹಿಂದಕ್ಕೆ ಏನು 1 ಸ್ಪೂನು ಕೊತ್ತಂಬರಿ ಅಂಚನೆ ಅರ್ಧ ಸ್ಪೂನು ಜೀರಿಗೆ ಅಂಚನೆ ಅರ್ಧ ಸ್ಪೂನ್ ತಾತು ಮಂಜಲ ಪೊಡಿಯನ್ನು ಪಾಡುವಂತುಲ್ಲೆ ಅಂಚನೆ ಪಿರತಿದೀನ ಅಂಚಿನ ಅರ್ಧ ಗಡಿ ತಾರ ಇಲ್ಲ ಏನು ಪಾಡುವಂತುಲ್ಲೆ. 1 ಕಪ್ಪು ನೀರಿನೆಂದೆ ತಂತುಲ್ಲೆ ಗ್ರೈಂಡ್ ಮಾಡ್ಪುನಾಗ ಬೋಡಿನ ಲಕ್ಕಣೆ ಒಂತೆನೆ ಪಾಡೋನ್ಲೆ ಬಂದುಲ್ಲೆ. ಇಂದಕೊಂತೇನೆ ನೀರು ಪಾಡಂತುಲ್ಲೆ ಬಂದುಲ್ಲೆ. ಇಂದೆಡ್ಡೆ ಸಣ್ಣ ಅವಳು ಹೊರನೆ ಜಾಸ್ತಿ ನೀರು ಪಾಡುಂಟಾವು ಸಣ್ಣ ಹಾಕುಜಿ. ತುಲೆ ಬಂದುಲೆ ದೆಡ್ಡೆ ಸಣ್ಣ ಆತಂಡು ಪ್ರಿಯ ಬಂದುಲೆ. ಇತ್ತೆ ಒಂಜಿ ಬಣಾಲೆಕ್ಕೆ ಏನು 3-4 ಸ್ಪೂನ್ ತಾತು ಎಣ್ಣೆ ಪಾಡ್ತು ಇತ್ತೆ ಈ ಮಸಾಲೆನ ಏನು ಐತೆ ಫ್ರೈ ಮಾಡ್ತಂದುಲ್ಲೆ. ತುಲೆ ಬಂದುಲೆ ಇಂಚ ಮಾಡ್ತಾ ಇರ್ತಾರ ಮಸ್ತ್ ಕಚ್ಚು ಟೇಸ್ಟ್ ಹಾಕೊಂಡು ಐಕೇನಿತ್ತೆ ಅರ್ಧ ನೀರುಳ್ಳಿನ ಕಟ್ ಮಾಡಿ ನಂಚಿನ ಪಾಡ್ತು ಲೈನ್ ಫ್ರೈ ಮಾಡ್ತಂದುಲ್ಲೆ. ಹಿಂದೆಡ್ಡೆ ನೀರು ತಾಪಸೆ ಪೋಪುನಾತು ಫ್ರೈ ಓಡು ಬಂದುಲೆ. ಐಕ್ಯನ ಚಕ್ಕೆ ಲವಂಗ ಏಲಕ್ಕಿನ ಏನು ಪಾಡೋಂತುಲ್ಲೆ. ಹಿಂದೆಡ್ಡೆ ಫ್ರೈ ಆವಡು ಅಂಚನೆ 2 ಟೊಮೆಟೊನ ಮೂರ್ತಿದೀನಿ ಅಂಚಿನ ಏನೈಕೆ ಪಾಡೋಂತುಲ್ಲೆ. ತೂಳೆ ಬಂದುಲೆ ಮಸಾಲೆ ಒಂತೆ ಗಟ್ಟಿ ಆತಂಡು ಅಂಚನೆ ದುಂಬೆ ಕ್ಲೀನ್ ಮಾಡ್ತದೀನಿ ಅಂಚಿನ 3/4 ಕಿಲೋ ತಾತು ಕೋರಿತ ಮಾಂಸನ ಏನೈತೆ ಇಂದೇನು ಪಾಡೋಂತುಲ್ಲೆ. ಪೀಸೊಂತೆ ಎಲ್ಲಿ ಅಂಟ ಬೇಕಾ ಬೀಪುಂಡು ಅಂಚನೆ ಐಕ್ 2 ಟೀ ಸ್ಪೂನ್ ತಾತು ಉಪ್ಪು ಏನು ಪಾಡೋಂತುಲ್ಲೆ. ನಿಕ್ಲೆಗ್ ರುಚಿಗೆ ಬೋಡೈನಾತು ಉಪ್ಪು ಪಾಡ್ಲೆ ಅಂಚನೆ ಮಸಾಲೆ ಗಟ್ಟಿ ಬೋಡ್ತೀನಿ ಅಂಟ ಒಂತೆ ನೀರ್ಲ ಐಕೆ ಪಾಡೋಲಿ. ತುಲೆ ಬಂದುಲೆ ಹಿಂದೇನು ಪುರ್ಲುಟೆ ಮಿಕ್ಸ್ ಮಾಡ್ತಂದುಲ್ಲೆ. ಮಸಾಲೆ ಪೂರ ಮಿಕ್ಸ್ ಆವಡು ಇತ್ತೆ ಹಿಂದೇನು ಮುಚ್ಚಿತು 20 ನಿಮಿಷ ಮೀಡಿಯಮ್ ಗ್ಯಾಸ್
पुरलू बेपाते तुले बंदुले पूरा एड्डे बेतत नमना इनित्ता चिकन ग्रीन मसाला रेडी आतंड तुले बंदुले निकलेग माता ಧನ್ಯವಾದಗಳು ನಮಸ್ಕಾರ.